ನಮ್ಮ ದಕ್ಷಿಣ ಕರ್ನಾಟಕದ ಟ್ರಾವೆಲ್ ಪ್ಲೇಸ್ ಬಂದಾಗ ಫಸ್ಟ್ ನಮಗೆ ನೆನಪರ್ಪಿನಿ ಮಲ್ಪೆ ಬೀಚ್. ಮಲ್ಪೆ ಬತ್ತುಂಡ ನಮಕ್ ಕೆಲವು ಮಾತ ಟ್ರಾವೆಲ್ ಡೆಸ್ಟಿನೇಷನ್ ತಿಕ್ಕುನು. ಐಟ್ ಫಸ್ಟ್ ಬರ್ಪಿನಿ ಮಲ್ಪೆ ಬೀಚ್. ಐಡ್ ಬೊಕ್ಕ ಸೈಂಟ್ ಮೇರೀಸ್ ದಿಪ್ಪ ಬರ್ಪುಂಡು. ಅಂಚನೆ ಫಿಶಿಂಗ್ ಪತ್ತುನ ಫಿಶಿಂಗ್ ಡಕ್ಕೆ ಬರ್ಪುಂಡು. ಅಂಚನೆ ಇತನಿಗೆ ತೂಪಿನ ಸೀ ವಾಕ್ ಉಂದುಲ ಇಂಚೋಗು ಮಸ್ತ್ ಮತ ಎಡ್ಡೆ ಮಲ್ದೆರ್ ನೆಟ್ ಪಾರ್ಕ್ ಪೂರ ಬಾರಿ ಶೋಕ್ ಮಲ್ದೆರ್. ಬಲೆ ಇನಿ ನಮ್ಮ ಸೀ ವಾಕ್ಗ್ ಒಂಜಿ ರೌಂಡ್ ಪೋದು ಬರ್ಕ ಉಂದು ತೂಪಿನ ಸೀ ವಾಕ್ ಮಲ್ದಿನ ಪಾರ್ಕ್. ಒಂದನಿಗೆ ತೂವಲಿ ಒಂದು ಗರುಡನ ಸ್ಟ್ಯಾಚು, ಗರುಡನ ಯಕ್ಷಗಾನ ಶೈಲಿಡ್ ಒಂಜಿ ಸ್ಟ್ಯಾಚು ಮಲ್ದೆರ್. ಪಾರ್ಕ್ ಹಿಡ್ದು ಅಂಚನೆ ಚೂರು ನಡ್ತೊಂದು ಎದುರು ಪುಣ್ಣ ನಮ್ಮ ತಿಕ್ಕುನೇ ಮಲ್ಪೆ ಸೀ ವಾಕ್. ಸಿವಾಕ್ ಸಿವಾಕ್ ಕೊಟ್ಟರೆ ಮುಂದೆ ನಮ್ಮ ಮಾತ್ರ ಸಿವಾಕ್. ಮುಲ್ಪ ಮಲ್ಲ ಮಲ್ಲ ಪೂರ ಮುಲ್ಪನ ರೆಡಿ ಆಪಿನಿ. ಅಂಚನೆ ಅಲ್ಪ ಒಂಜಿ ಟೆಂಪಲ್ ಉಂಡು. ಅಂಚನೆ ಮಲ್ಪೆ ಬೀಚ್. ಸೀವಾಕ್ದ ಮಿಡ್ಲಿಡ್ ಒಂಜಿ ಸ್ಟ್ಯಾಚು ತಿಕ್ಕುಂಡು, ಬಾರಿ ಶೋಕದ ಒಂಜಿ ಸ್ಟ್ಯಾಚು. ಒಂಜಿ ಮೀನ್ ಪತ್ತೊಂದು ತನ್ನ ಫ್ಯಾಮಿಲಿನ ಬಾಲೆ ಸಮೇತ ಲೆತ್ತೊಂಪೊಪ್ಪಿನ ಒಂಜಿ ಎಡ್ಡೆ ಸ್ಟ್ಯಾಚು, ಬಾರಿ ಶೋಕದ ಸ್ಟ್ಯಾಚು. ಸೀ ವಾಕ್ದ ಎಂಡ್ ಪಾಯಿಂಟ್ ಉಂದೆ ಅಂಚ ಮಲ್ಪೆ ಬೀಚ್. ಇಂಚಡ್ ಫಿಶಿಂಗ್ದಾಗಿ ಪೂರ ಬೋಟಿಂಗ್ ನಡನೆ ಪೋಪಿನ ಸ್ವಲ್ಪ ಹೋಗ್ತೀರ ಅಂಚಿ ಕಡಲಿಗೆ. ಅಂಚನೆ ನಟೆ ಫಿಶಿಂಗ್ ಮಲ್ಪುನಗಲು ಒಂದೇ ತಾದಿಯಾದ ಕಡಲಿಗೆ ಜಪ್ಪುವೆರು.
ಮುಲ್ಪ ಡೈಲಿ ಸಾವಿರಗಟ್ಟಲೆ ಬೋಟುಲು ಬರೊಂದು ಪೋಂದು ಪೂವ. ಸೈಂಟ್ ಮೇರಿಸ್ ದ್ವೀಪಗು ಪೋಪಿನಗಲ ಮುಲ್ಪ ಅದೇ ಪೋಡು. ಮುಲ್ಪ ಇಲ್ತೆ ತೂವೊಲಿ ಮುಲ್ಪನೆ ಒಳ್ಳೆ ಒಂದು ಪೂರ ಸೈಂಟ್ ಮೇರಿಸ್ ಪೋಪಿನ ಬೋಟುಲು. ಸೈಂಟ್ ಮೇರಿಸ್ ಪೋರೆ ಮುಲ್ಪನೆ ಬತ್ತದು ಟಿಕೆಟ್ ಮಂತದ್ದು ಮುಲ್ಪನೆ ಪೋಡು. ಅಂಚನೆ ನಿಕ್ಲು ಮಲ್ಪೆ ಬತ್ತೆರಡ ಮೈನ್ ಈ 4 ಪ್ಲೇಸ್ ಪೋತೆ ಪೋಲೆ ದಯಪಂಡ ಒಂದು ನಮ್ಮ ದಕ್ಷಿಣ ಕರ್ನಾಟಕದ ಮಸ್ತ್ ಇಂಪಾರ್ಟೆಂಟ್ ಟ್ರಾವೆಲ್ ಪ್ಲೇಸ್ ಆದುಂಡು. ಮಲ್ಪೆ ಬೀಚ್, ಸೈಂಟ್ ಮೇರಿಸ್, ಫಿಶಿಂಗ್ ಡಕ್ಕೆ ಅಂಚನೆ ಇತ್ತ ತೂಯಿನ ನಿಗಲು ಸೀ ವಾಕ್. ಅಂಚನೆ ನೆಕ್ಸ್ಟ್ ವೀಡಿಯೋಡೇನು ಸೈಂಟ್ ಮೇರಿಸ್ದ ವಿಡಿಯೋ ಪಾಡೋದುಲ್ಲೆ. ಈ ನಮ್ಮ ತುಳುನಾಡ್ದ ನಮ್ಮ ಮಲ್ಪೆದ ಸೀ ವಾಕ್ ಎಂಚೊಂಡಂತ ಬಂದು ಹಿಂಗೆ ಕಮೆಂಟ್ಸ್ ಮಲ್ಪಲಿ, ಅಂಚನೆ ಲೈಕ್ ಮಲ್ಪಲಿ, ಅಂಚನೆ ಚಾನಲ್ನು ಸಬ್ಸ್ಕ್ರೈಬ್ ಮಲ್ಪಲಿ.